ಮನ್ಪುಜಿರ್ ಓ ಒಂದು ಮಣಿಪು ನೋಡಿ ಫೋನೇ ಬೋತಿ. ಹಲೋ ಹಲೋ, ರೇಡಿಯೋ ಸ್ಟೇಷನ್ ಎತ್ತನ್ನ? ಅಬ್ಬಾ, ಒಂದು ರೇಡಿಯೋ ಸ್ಟೇಷನ್ ಬೋದು, ಪೊಲೀಸ್ ಸ್ಟೇಷನ್ ಬೋದು. ಏನ ಪೊಲೀಸ್ ಟಿಕೆಟ್ ಇತ್ತು ಮಾರೆ. ಅಪ್ಪಗ ರೇಡಿಯೋ ಸ್ಟೇಷನ್ ನಂಬರು ಅಪ್ಪ, ರೇಡಿಯೋ ಸ್ಟೇಷನ್. ಹಲೋ, ರೇಡಿಯೋ ಸ್ಟೇಷನ್ ಅಂತನ್ನ? ಹಾಂ ಹಾಂ, ನಮಸ್ಕಾರ ನಮಸ್ಕಾರ. ಎಂಚ? ಹಾಂ, ಮಾರ್ನಿಂಗ್ ಗುಡ್ ಅಣ್ಣ. ಹಾಂ, ಮಂದೆ ದೊಡ್ಡ ಇದು ದಾಳಿಜ್ಜಿ. ಎಕಡು ಎಕಡು ಫೋನ್ ಬಂತು ನಾನು ಫೋನ್ ಬಂತದ್ದು ಅವು ಪೊಲೀಸ್ ಸ್ಟೇಷನ್ ಪೋತುಂಡು. ಹಾಂ, ಅಂಚೆನೆ ನಿಖಿಲವೇ ನಂಬರ್ ಅಂತ ತೂಯಿನ. ನಿಖಿಲವೇ ನಂಬರ್? ಸರಿ ದೀಪ ಓಡಿ ದೀಪ ನೋಡಿ ದಿಯರಿಜ್ಜಿ. ಏಕ ವಿಷಯ ರಂಡು, ಏಕ ವಿಷಯ ಬನ್ನಿ. ಹಲೋ, ರೇಡಿಯೋ ರೇಡಿಯೋ ಸ್ಟೇಷನ್ ಆತೇನು? ಓ ಅಣ್ಣ, ಇನಿಬ್ರು ವಿളിಸಿ ಇದು ಪೊಲೀಸ್ ಆಯ್ತು. ಅಣ್ಣ, ಯಾವ ಯಾವ? ಹಾಂ, ಓ ಓ ಓ, ಇರ ಆಲುಮನೆ ಇರ ಬಲ್ಲೆ ಅಣ್ಣ. ಹಾಂ, ಪುಡಿ ಪುಡಿ. ಏನು ಫೋನ್ ಅಂದ್ರೆ ಆಯ್ತು ಗೊತ್ತುಂಡು ಅಣ್ಣ. ಯಾನ್ ಪೇಟೆ ಹಿಡಿದು ಬಂದಾಗ ಹಿಂಗೊಂಜಿ ಹಿಂಗೊಂಜಿ ಪರ್ಸು ಕೊಡ್ದು ಈಗ. ಹಾಂ, ಐಟೊಂಜಿ 500 ರೂಪಾಯಿ ಐತೆ ನನ್ನ. ಹಾಂ, ಎಂಚ? ಇಜ್ಜಿ ಇಜ್ಜಿ, ಪಿರಾಗೊರ್ರೆಜ್ಜಿ ಪಿರಾಗೊಜ್ಜಿ. ಹಾಂ ಹಾಂ, ದಾಯ್ತು ತುಂಡಿ. ಅವು ಒಂಜಿ ಬೂರ್ದು ಪೋಯಿನಾರೆಗ್ ಒಂಜಿ ಬೇಜಾರು ಉಂಡತಿ. ಆ ಬೇಜಾರು ಗಾರೆಗೊಂಜಿ ಫೀಲಿಂಗ್ ಸ್ಟ್ರಾಂಗ್ ಬಿಡ್ಲೆ ಸರ್. ಆಡಿಸಿದಾತ ಬೇಸರ ಮೂಡಿ ಆಟ ಮುಗಿಸಿದ, ಸೂತ್ರವ ಹರಿದ ಓ. ಬೊಂಬೆಯ ಮುರಿ. ಈ ನಮೂನೆ ಫೀಲಿಂಗ್ ಎಂಚಿನ? ಏನ್ ರೇಡಿಯೋ ಸ್ಟೇಷನ್ ತಗಲಿ ಸೈತ್ರಾಂದು ಅಂಡೇನ? ಹರಪ್ಪಿಳು ಮಾತ ಸೈತು ಪಾಡಂಚಿ ಪಲ್ಲೇಕ. ಮುಳಂಜಿ ಕುಕ್ಕುದಾರ ಇತ್ತನತ್ತ, ಕುಕ್ಕುದಾರ ಉಂಡು. ಕಟ್ತೆ. ಆ ಮುಳುಂಡು ಕುಕ್ಕುದ ಮರತ್ತ ಸತ್ತುಗು ಎಣ್ಣೆ ಇಲ್ಲ ತಾ. ಅಪ್ಪಗ ಎಣ್ಣೆ ಇಲ್ಲ ನೋಡುಂಡು. ಮೂಳೆಣ್ಣೆ ಇಲ್ಲ ಉಂಡತ್ತ. ಅಪ್ಪ, ಇಲ್ಲದ ಎದುರ್ದ ಕುಕ್ಕುದಾರ ಉಂಡು. ಕುಕ್ಕುದಾರ ಮುಳ್ಳುಂಡು, ಕುಕ್ಕುದಾರ ಮುಳ್ಳುಂಡು. ಎಣ್ಣೆ ಇಲ್ಲ ಮುಳ್ಳುಂಡು. ಅಪ್ಪಾಗ ಎಣ್ಣೆ ಇಲ್ಲ ಉಂಡು. ಅಪ್ಪ ಇವು ರಾಮ ರಾಮ, ಕೋಡ ಪರದು ಪೋಯಿನಗು ಪೊಂಜೋಡ ಇನಿತ ಬೋರ್ಡು, ಮದ್ಯಪಾನರಿಗೆ ಪ್ರವೇಶ ಇಲ್ಲ. ಈ ನಮೂನೆ ಪೋಂಡ ಆಯ್ತು ಮಾರೆ. ಇನಿ ಮಾಯ್ಪು ಸುಡಿಟ್ಟು ಬುರು ದೆಕ್ಕು ದೆಕ್ಕೊಂಜಿ ಐಡಿಯಾ ಉಂಟು. ಎನ್ನ ಮಾಮೂಲ್ದ ಮಾಮೂಲ್ದ ಮೂಸದಿಂದ ಚೂರು ಬಿರಿಯೋಡು ಜನ ಆಯ್ತು ಕಾಲ್. ಚೂರು ಬಿರಿ ಒಂದು ಬರ್ಪಣಾತಿ ನನಂಜಿ ಎರಡು ಸರ್ತಿ ಮೂಸ ಜನ ಓಟ್ ಹಿಡಿದಾನೆ ಒಬ್ಬನ. ಉಂತು ಉಂತು ಉಂತೋಡು ಮುಸರೆ ಜಂಕ್ ಪಾಸೆ ಜನ. ಬಿರಿಯೊಂದು ಬರ್ಪಣಾತಿ ಮಾರೆ. ಓ, ಇದಕ್ಕೆ ಇದು ಇದು ಬಲ ಉಂಡದ. ಹ್ಞೂ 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 ತೂಕ ಈತೆಡು ಈತೆಡು ಪಂಡ ಮಣಿ ಪ್ಯಾಲ್ ಬಿಡಿರಿ. ಓ ಓ ಓ ರಾಮ, ಪಾದರಕ್ಷೆ ಹೊರಗಿಟ್ಟು ಬನ್ನಿ. ವಾಸೆ ಜನರಲ್ಲಿ ಏನೆಂಜಿನ ದೇವಸ್ಥಾನ ಹೋಗುಣ್ಣ. ಆವಡು ಆರು ಆರು ಮಂತಾಗ್ಲು. ಬತ್ತಿ ಬಿನ್ನೇರ್ ಇತ್ತಿ ಬಿನ್ನೇರ್ 100 ಜನ ಕಟ್ಟ ಸಿಮೆತಕಲೆಲ್ಲ ತುಂದುಂಬಿನ ತರ ಕಟ್ಪಡೆ ಸಾಮರ ಮೆಟ್ಟು ಬತ್ತವನೆ ಇಚ್ಚಿನ ಇನ್ನ. ಪೂದಮಾಲೆ ಹೊರಬಾಡೊಂದು ಅಯ್ಯೋ ಪೂದಮಲೆ ಉಂದು ಅಂದು. ಎನ್ನ ಬುಡಿಯದಿಲ್ಲ ಅಂದು. ಅಲೆ ಜೋಕ್ಲಿಜ್ಜ ಆಹಾ ಅಲೆ ಜೋಕ್ಲಿಜ್ಜಿ ಹಾ ಅಲೆ ಜೋಕ್ಲಿಜ್ಜಿ ನಿಕ್ಕುಂಡು ಎಂಕ್ಲಿಜ್ಜಿ ನಿಕ್ಕಲಿಜ್ಜಿ ಆಹಾ. ಅವಾಗ ನಮಕ್ಕಿಜ್ಜಿ ನೋನ್ಪುಡ ಅವೇತೆ ನಮಕ್ಕಿತ ಜೋಕ್ಲಿಜ್ಜತ ಓ ಮಾರಿ ಎಂಕ್ಲ ನಿಕ್ಲ ಅತ್ಯ ಮಕ? ನಿಕ್ಕಿಲೆ ರಡ್ ಜನಕ್ ಆ ಎಂಕ್ಲೇ ರಡ್ ಆ ಜನಕ್ಕೆ ನಿಕ್ಲೆ ರಡ್ ಜನಕ್ ಜೋಕ್ಲಿಜ್ಜಿ ಆ ಎಂಕ್ಲೆ ಇತ್ತೆ ರಡ್ ಜನಕ್ಕೆ ಜೋಕ್ಲಿಜ್ಜತ ಅಂದು. ಅಂಚ ಏರೋ ಮಂತ್ರ ಅದಿವಂತನಿಗೆ ದಾನೆಂದು? ನಿಕ್ಕು ಜೋಕ್ಲ ಹೊಡಂಡ ಇಂಚಿಂಚಿನ ಪೂಜೆ ಮನ್ಪೊಡು ಅಂದ್ಯಾ ಅಂದ? ಅಂಚ ಒಂಜಿ ಕಾಂಡ ಸುರು ಮಂತ್ರಲಿಗೆ ಆ, ಆ. ಓಮಯ ಹಾ ಅಲ್ಲಿ ಪುಗೆಟ್ಟು ಕುಲ್ಯಾರ ಪೂಜೆ ಅಂಚ ಸೀದಾ ಬತ್ತಿನ ಅವು ಓ ಮಾತಾಡೋ ಬುಕ? ನೇಮೋಡ ನೇ ಮತ್ಯ ಓಮ ಓಮನೇನಾ ಆ ಓಮನಿ ಅಂಚ. ಅದು ನೀನೆ ತೂನೆಗೆ ಎಂಕ್ ತೆಲಿಕೆ ಏರ್ಪುನು ಮಾರ್ರೆ. ಆಯ್ತು. ಅದು ಸತ್ಯ ನೋಡಿ ಏನಡ ಹಾ, ಸತ್ಯ ಅಂತ. ಇದು ಈ ಬರದ ಶಂಕ ಒಂದು ಉಂಡತೆ ಹಾ. ಅಲ್ಲಿ ತರೆ ಕಡ್ಪೇರ ನೀನ ನೀನ ಹೆಚ್ಚಿನ ಏನ ಇಚ್ಚಿಸ ಏನ ನತ್ತು ಮಾರೆ ನೀನ ಬುಡಿದಿನ ಕೋಲ ಕಟ್ಟದು ನಂದು ಬಾಸಿಜ್ಜಂದನೆ ಹಾ. They ಒಟ್ಟಾರೆ ಮರ್ಲಿಗಿರಾವ್ ನತ್ತಮೆ ದಾನೆ? ಒಂಚೂರು ಬಂಜಿಗೆ ದಾರ ತಿನ್ನೋಡು ತಿನ್ಪೇನೆ ಹಾ ತಿನ್ಪೆ ಈ ಮಣ್ಣು ತಿನ್ಪುನ ಇತ್ತ ಕೇಂದ್ರ ಆಯ್ತ ಬೋಡುಂದು ದಾಯ್ತಾಗೆ ಎಂಕ್ ದಾಲ ಬುಡ್ಚು ಉಂಟು ಆ ಬುಕ ನಿಕ್ ಓಡಿ ಬಾಸಿಜ್ಜಂದನ ದಾಲ ಕೇಂದಿರ್ನ ಬೋಡುವನು ಹಾ, ಹಾ, ಹಾ. ಗೊತ್ತಾಣತ ಆ, ವಾ. ಒಟ್ಟಾರೆ ಮರ್ಲಿಗಿರಾವ್ ನತ್ತು ಹ್ಮ್, ಈ ಸರಿ. ತಿನ್ಪುಜ ನಿಂಗೆ ಕರೆಕ್ಟ್ ಹೋತು ದಾನೆ? ದಿಟ್ಟು ಬಂಜಿ ಹೋವು ನಿನ್ನ ಮಂಜಿನ ಇಂದ್ಯಾ ಇಂದು ಪಂಜಿ ಒಂದು ಬಂಜಿ ಮಾರೆ ಒಂದು ಬಂಜಿ. ಒಂದು ತಿಕ್ಕಲೆ ಒಂದು ತಿಕ್ಕಲೆ. ಇದೆಲ್ಲ ಎಂಕಲ ಗುರ್ತ ತಿಕ್ಕಾಂದದಿಟ್ಟು ಬಾಸ್ ಉಗಾರ ತಿರ್ಕೆ ತಿರ್ಕೆ ಬಾ ಒಂದು ಪೊಯ್ಯ ಹೇಳ್ತೀಯಣ್ಣ ದೈ ಬಾರಿ ನೈಸ್ ಆತಂದು ಬೇರಿ ಎಂಚಿನ ಎನ್ನ ಬೆರಿ ಎಂಚ ಮಾರೆ ಒಂದು ಎಂಚಿನ ಎಂಚಿನ ಬೇರಿಯ ಹಾ? ಒಂದು ಎಂಚಿನ ಬೇರಿ ಇಂದು ಸ್ಟ್ರಾಬೆರಿ ಎಂಚಿನ ಎಂಚಿನ ಮರಳು ಕಟ್ಟಣ ಹಾ. ಒಟ್ಟಾರೆ ಮರಳು ಕಟ್ಟಣ ಆಯ್ತಾ? ಪೆಟ್ಟಿಗೆ ಮೇಲೆ ಮನ್ ಪೇರಲ್ಲಿ ದೈ. ಗೊತ್ತಾಣತ ಹಾ. ಒಂಚೂರು ಬಂಜಿಗೆ ಮಾತ್ರ ತಿಂದು ಗಟ್ಟಿ ಅಲ್ಲ ಯಾನ್ ತಿನ್ಪೆ ಮಾರೆ ಗಟ್ಟಿಯ ಪೇನ್ ಗಟ್ಟಿಯಪ್ಪ ಹ್ಮ್. ಆಡ ಆಡ ಅಂಚತ್ ಯಾನೈತ ನಿನ್ನಡ ಒಂಜಿ ವಿಷಯ ಕೇಳು ಇದು ಈ ನೀ ಜೋಕ್ಲಿಜ್ಜಿ ಜೋಕ್ಲಿಜ್ಜಿ ಬನ್ಪಾತ ಹ್ಮ್. ಈ ಪೊನ್ನನ ಈ ಅಳಿನ ಮದಿಮೆನಗೆ ಈ ತೂತಾನೆ ಹಾ ಯಾನ್ ತೂದೆ ಆತನೆ ಹಾ ಈ ತೂತು ಜನಂದ್ಯ ತೂತೆ ತೂತೆ ಎನ್ನ ಇಲ್ಲದಾಗಲಿ ಪೂರ ತೂದೆ ಆತನೆ ತೂದೆ ಆತಣ್ಣ ಹಾ, ಹಾ. ಅದು ಏನ್ ನಿನ್ನಡ ಕೇಳು ಈತ ನಿನ್ನ ಪೊನ್ನನ ತುಯ್ಯರ ಪೋನಾಗ ಸುರುಟ್ಟಿ ವೈಟ್ ಹೋತಾನೆ ಯಾನ್ ಓಮಿಡ್ಡು ಹೋತನೆ ಓ ಏನ್ ಅಂಚತ್ತ ಕೇಳ್ನ ಓಕೆ. ಈ ಓಮಿಂಟ್ ಬೋ ಲಾರಿ ಬೋ ಎಂಕ ಅವ್ವತ್ತು ಮೈನ್ ಹಾ, ಹಾ. ಏನು ವಿಷಯ ಕೇಳ್ನ ಇಂಚಿನ ಎಂಚಿನ? ಈ ಐತಾತನದ ಐತೆಡು ಅಂದು ಪಂಡ ಎಂಕ್ ಅರ್ಥ ಆಯ್ತು ಈ ಪೊರ್ಲಾತ ಜನ ಪೋನಾಗ ಹಾ, ಪೊರ್ಲಾತೆ. ಹಾ ಏನ್ ಅಂಚಕೇನ ಈ ಕಂಬ ಇಡ್ಬೋತನ್ನ ಪ್ಯಾಂಟ್ ಇಡ್ಬೋತನ್ನ ಕೇಳ್ನೇನು ಆ ಯಾನ ಇಟ್ಟು ಇಟ್ಲ ಹೋತನೆ ಅತ್ತು ಬುಕ. ಅಗಲ ಇಲ್ಲದ ಮಲ್ಲ ದಾರ ಒಂದುಂಡು ಅಂದೆ. ಇಟ್ಟು ಪೋಯಿನ ಓ ಬಾಸೈ ಜನ ಏನ್ ಅಂಚಕ್ಕೆ ಏನತ್ತು ಈ ಪೋನಾಗ ಪೊರ್ಲಾದ ಪೋದತ್ತ ಪ್ಯಾಂಟ್ ಆ ಕಂಬ ಅಂದ ಕೇಳ್ನೆ ನೀಡ ಯಾನ್ ಕಂಬ ಇಟ್ಟು ಹೋತನೆ ಕಂಬ ಇಡ್ಬೋತನ ಹಾ, ಕಂಬ ಇಡು, ಕಂಬ ಇಡು. ಅದು ಅಲ್ಲಿ ದಾಯ್ತ ವಿಷಯ ಈ ಸರಿ ತೂತನ ಯಾನ್ ತೂತೆ ಆತನೆ ಯಾನ್ ಅಂಚ ಕಂಬ ಇಟ್ಟು ಪೂರ ಪೋಯನ ಅಂದು. ಪೋದಾನಾಗ ಯಾನ ಏನನ್ನು ಕುಳ್ಳಿಯರ ಪಂಡಿರಿ ಯಾನ ಮದ್ಮೆ ಆತ ಹಾ, ಹಾ. ಯಾನ ಕುಳ್ಳಿಯ ಹಾ. ಕುಳ್ಳುದಾನಾಗ ಪೊಣ್ಣು ಇಂಚ ಬತ್ತಲಿಯ ಬತ್ತಾಳ. ಕಾ ಒಂಜಿ ಗ್ಲಾಸ್ ಇಂಚ ಮಂಜಲ್ದ ಪತ್ತ ಅತ್ತಲ್ ಮಂಜಾಲ್ ಬಡಿಕೇಡ ಮಂಜಲ್ ಬಡಿಕೆತ್ಯ ಬುಕ ಮಂಜಲ್ದ ಮಾಲ್ಟ್ ಆ, ಮಾಲ್ಟ್ ಮಾಲ್ಟ್ ಹಾ ಮಾಲ್ಟ್ ಹಾ, ಹಾ. ಮಾಲ್ಟ್ ಪತ್ತ ಆತಲ್ಲ ಹಾ. ಮಾಲ್ಟ್ ಪರ್ನ ಒಂಜೇ ತಟ್ಟು ಮಾರೆ ಹಾ. ಯಾನ್ ಮಂಟ ಪಡುಲ್ಲೆ ಇಂಚಿನ ಅಂದ್ಯ ಆತು ಬೇ. ಆಯ್ತು ಆತನ ಗೊತ್ತುಜು ಮಾರೆ ಬೊಕ್ಕ ಕೇನ ಬಂಡೇರಿ ದಾನೆಂದು? ಯಾನ್ ಪೊಣ್ಣು ತೀರ ಪೋಯತ್ತ ಅಂದು. ಯಾನ್ ಪೋತಿನ ದೈ ಮದಿಮೆ ಆಯ್ರೆ? ಮದಿಮೆ ಹಾ. ಮದಿಮೆ ಮಾ ಮಾ. ಯಾನ್ ಪರ್ತನೆ ಆಯ್ತಾ ಮಾಲ್ಟ್ ಮಾ ಮಾ. ಯಾನ್ ಇತ್ತಿನೋಲು ಮಂಟ ಪೋಡು ಆ ಮರ್ತ ಮಾ ಅಂಚ ಪುರ ಪರ್ರೆ ಬಲ್ಲಿ ಆ, ಅಂಚ ಮಾಮ ಆಪುಜು ಮಾಮ ಅಪ್ಪುಜಿ ಆ ಮಾಮ ಮಾಮ ಪುರ ಆಪುಜಿ ಎಂಕ್ ಬುಕ್ಕ ಗೊತ್ತೇನೆ ಆತ. ಆ ನಾನು ಈ ಪೊಣ್ಣು ತೀರ ಪೋನಾಗ ಅಂದು. ಮಾಲ್ಟ್ ಪರೋಡ್ಚಿ ಮಾಲ್ಟ್ ಬರ್ಪುಜಿ ಆವ. ಆವ ಆವ, ಆವ. ಅತ್ಯ ಈ ಮಂಟ ಬಡ್ತು ಸೀದಾ ಹಿಡಿ ಬೋಡಿದ್ರು ಅದು they. ನಮ್ಮ ಮಸಾನೋಗು they. ಅವು ಮಾತೆ ಅವು ಆಪುಜಿ ಅವು ಊರು ಅಂಚ ಆಪುಜಿ ಅವು ಮಂಟಪಡೆ ಉಂಟು ಮಂಟ ಬಡ ಹಾ. ಅತ್ಯ ಇಂದ ಇತ್ತೆ ಈ ಮಂಟಪ ಮದಿಮೆ ಸರಿ ಮಾರೆ ಸರಿ. ಈ ಎಂಗೇಜ್ಮೆಂಟ್ ದಾಯ್ತ ಮನ್ಪೊಡಿ ಎಂಗೇಜ್ಮೆಂಟ್ ದಾನಿಯ ಎಂಗೇಜ್ಮೆಂಟ್ ದಾನಿ ಆಸಿಡಿ ಬರು ಎಂಚಿನ ಮರ್ಲಿಯ ಸೈಯನ ಮರೆ ಸೈಪುಜಿ ತಾನೆ? ಹಾ ಹೌದಾಯ್ತು ನಮ್ಮ ಎಂಗೇಜ್ಮೆಂಟ್ ಅಂದೆ. ಎ ಆಸಿಡಿ ಆಸಿಡಿ. ಎ ಅವ್ವ ಆಪುಂಡು ಅಂಚ ಹಾನಿ ಆಪುಂಡು ಹಾನಿ ಆಪುಂಡು ಮನದನಿಗೆ ಮಾತನೇ ಸೈಪಿ ಅತಾ. ಹಾ ಓ. ಇದು ಆಯ್ತು ಅನ್ಪ ಹಾ. ಬಂಡಾರದ ಮುತ್ತು ವಿನಯ್ ಇಜ್ಜೆನ ಅಂದೆ ಯಾರು ಗೊತ್ತಂಡ ಹಾ, ಹಾ. ಬಂಡಾರದ ಮುತ್ತುದ ರಿಕ್ಷಾ ಡ್ರೈವರ್ ವಿನಯ್ ಆ ಆ ಆಯ್ ಎಂಗೇಜ್ಮೆಂಟ್ ನೀವು ಆಸಿಡಿ ಬರ್ತೇನೆ ಅಂದು ಅದಾ? ಅದು ದಾಲ ತಿರಟಿ ಜೋಕ್ಲಿಜ್ಜನ ಹಾ ಅಲ್ಟ ಗಮ್ಮತ್ತು ನಿಕ್ಕಿ ದಾನೆ. ಅಂಚ ಮದಿಮೆ ಪುರ ಅಂಡ ಆ, ಆ. ಮದಿಮೆ ಪುರ ಅದನ ಒಂದು ಫಸ್ಟ್ ನೈಟ್ ದಾನಿ ಪೇರು ಬತ್ತಾರ್ಪುನ ಕರಂ ಕ್ರಮ ಉಂಡತ್ತ ಅಂದಂದು. ಅಂಚ ಪೇರು ಬತ್ತತ್ತಲ್ಲ ಆ. ಪೇರು ಬತ್ತಾರ ನಂಬಿ ಪನ್ಪುನಿಗೆ ದಾನೆ. ಎಂಕ್ ಪೇರು ಬುಡ್ಚಿ ಇಂಕೆ ಆಸಿಡಿ ಅವು ಸೈತದಿ ಆಸಿಡ್ ಬರ್ತದೆ. ಆ ಎಂಗೇಜ್ಮೆಂಟ್ ಮನದಾನಿ. ಹಾ ಮನದಾನಿ ಅಂಚ ಪೂರ. ಆತ ಅವ ಮತ್ತ ಸೈಯಾಡ್ ಮಾರೆ ನಿನ್ನ ಬುಡಿದಿ ಒಳ್ಳಲ್ಲಿಯ ಅಲ್ಲಿ ಉಲ್ಲ ಮರ ಅಲ್ಲಿ ಪೊರ್ಚಿ ಇತ್ತ ದಾಯಿ ಮದ್ಮೆ ಆತನ ಮಾರೆ ಬುಕ್ ಯಾನ್ ಮದ್ಮೆ ಇರಲ್ಲ ಎಂಕ್ಲ ಕಾರಣ ಎಂಕ್ಲ ಇಲ್ಲಿ ಲವ್ಯ ಬುಕ್ ಇತ್ತೆ ಜವನೇರ ಪೂರ ಲವ್ಟೆ ಸೋಪುನತೆ. ನಿನ್ನೆಲ್ಲ ಲವ್ವಿ ಎಂಕ್ಲ ಲವ್ ಇತ್ತೆ ಒರ್ತಿ ಪೊನ್ನಾಗ ಒರ್ತಿ ஒரு யானை திக்கே பண்க ಅಂದು ஒரு யானைக்கு ஒருத்தி பொண்ணு திக்கல பண்க ஆளுன மெசேஜ் ಇಂಚಿನ message dear Euler dear ದಾನೆ ಡಿಯರ್ ಅಂಚ ನಾಲ್ ಡಿಯರ್ ಡಿಯರ್ ಹೋಯ್ತು ಮೆಸೇಜ್ ಆ ಡಿಯರ್ நடೇಗೆ ಉಂತೇಲ್ ಬುಕ್ಕ ಇಂಬಿಸು ಒನ್ಪಿ ನಾಲ್ ಬಿಯರ್ ಇಪ್ಪೇರೆ ಬುಕ್ಕ ಕೆಲವು ಜವನರ ಗಮ್ಮತ್ತು ಗೊತ್ತುಂಡ ಆಗ್ಲ ಪಂಡದ ಪ್ರಯೋಜನ ಇಜ್ಜಿ ಆಗ್ಲ ಹೋಯ್ ನಾಲ್ ನಾಲ್ ಪತ್ತವನೆ ಪತ್ತೊಂದು ಆಗ್ಲ ವಾಟ್ಸಪ್ ಸ್ಟೇಟಸ್ ಬೇಯ್ತೀನಿ. ಇನ್ನ ವಾಟ್ಸಪ್ ಸ್ಟೇಟಸ್ ತೀರ ಪೊದಿಜ್ಜ ಎನ್ನ ಡಿ ಪಿ ಮುಸತಿ ಧೂಪ ಪತ್ತುವೆ ಪುಗೆ ಪೋನಗನೆ ಗೊತ್ತಾಯಿನೆ ನಾನು ಖಾಲಿ ಗೋಡೆಗೆ ಬತ್ತದ ನಂದು ಇದನ್ನ ಮತ್ತೆ ಪಡ ನಿಡ ಬಾತಿರೊಂದುಂಡು. ಎಂಚಿನ ಪೂಜೆ ಮನ್ಪೊಚ್ಚ ಎಂಗ್ಲೆ ಜೋಕ್ಲಾ ಒಚ್ಚ ಹಾ ಬೊಕ ಇರ್ ಇಂಚ ಮಂತ್ ನಾಪುಂಡ ಅಂದ್ ಇನಿ ಎಂಚಿನ ವಾರ ಇನಿ ಶುಕ್ರವಾರ ಶುಕ್ರವಾರ ಅಂದಿ ವಾದಿನ ಇನಿ ವಾದಿನ ಕುತ್ತುಜಿರೆಗ್ ಕುತ್ತುಜಿ ಇನಿ ಭೀಮನ ಮಾಸೆ ಆತ. ಓ ಇನಿ ಭೀಮನ ಮಾಸೆ ಇಂಕೋ ರಡ್ಡು ಪ್ಲೇಟ್ ಇಪ್ಪಾಡು ಆಯ್ತಾ ಭೀಮನೆಲ್ಲ ಸೇಮೆ ಜತ ಭೀಮನ ಸೇಮ್ ಎತ್ತು ಮಾರ ಭೀಮನ ಮಾಸೆ. ಹಾ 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 ಗೊತ್ತಾಂಡು ಗೊತ್ತಾಂಡು ಭೀಮನೆಲ್ಲ ಸೇಮೆ ಅವತ್ತ ಇಬ್ಬನಿಗೆ ಭೀಮೇರ್ದು ಗೊತ್ತಿಜ ಇಜ್ಜಿ ನೆಂಬೆ ಭೀಮೇರು ಗೊತ್ತಿಜಿಗೆ ಏರಿಯಾ ಅರ್ಜುನನ ಪಲೆಯ. ಹಾ ಹಾ ಗೊತ್ತಾಂಡು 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 ಲೋಕೇಶನ ನಮಗೆ ಆ ಭೀಮೆತ್ ಬುಕ ಭೀಮೆ ಎಂಚಪ್ಪ ಭೀಮೆ ಲೆಕ್ಕ ತೋರೆಲ್ಲ ತುಲ ಎಂತ ಭೀಮೆ ಲೆಕ್ಕ ತೋರ ಅವು ಭೀಮೆತ್ ಬುಕ ಅವು ಚೋಮಿ ಭೀಮೆಯ ಓ ಮಾರಿ ದಾ ಭೀಮೆ ನಲಕ ತೋರ ಎಂಚ ಎಂಚ ಕೈಟ್ ಒಂಜಿ ಬಿಲ್ಲು ಬತ್ತು ಇಪ್ಪಿ ಒಂದು ಕರೆಂಟ್ ಬಿಲ್ ಇಟ್ರೆ ಓ ಮಾರಿ ಅವು ಬಿಲ್ ಅತ್ತು ಬುಕ ಗದ್ದೆ ಓ ಗದ್ದೆ ಗದ್ದೆ ಅವ ಬಿಲ್ಲಿ ಅಡಿಪುನ ಬಿಲ್ಲು ಮೇಡ ಅರ್ಜುನ ಅಡಿಪುನ ಅರ್ಜುನಡ ಬಿಲ್ ಅರ್ಜುನ ಅಡಿಪುನ ಒಟ್ಟಾರೆ ಮರಲಿಗಿರ ಅಲ್ಲಿ ಅಂಚ ಈ ಅಗ್ಲಿನ ಓಲಿ ತೂತನ ಅಗ್ಲಿನ ಓಲಿ ತೂತನ ಯಾನು ರಾಮಾಯಣ ನಡದ ರಾಮಾಯಣ ನಡತ್ತು ಲಾಸ್ಟ್ ಟೈಮ್ ಈ ಬೋಂಟೆಗೆ ಹೋನಾಗ ತೂತು ನೋಡು ಬಿಲ್ಲು ಗದ್ದೆ ಪುರ ಆತು ಸತ್ಯ ಎಂಚಿನ ಅವು ಮಹಾಭಾರತತಿ. ಓ ಮಹಾಭಾರತ ಇಟ್ಟದ ಅವು ಏನ್ ದಾಜ್ ಬಕ ಮೇನ್ ಇಂಚಿ ಸಾವು ಬಿಲ್ಲು ಬೇಡ ಅಂದ್ವತ ಅವು ಮಾತ ಇಟ್ಟು ಬರ್ಪುಜಿ ಬರ್ಪುಜಿ ಅದ G G G ಸರಿ ಅವು ಇಪ್ಪಡು ಓಲ ಬಚ್ಚಿನಾಗ ಕೊಡ್ತೇನಂದೈ ಬಚ್ಚಿನಾಗ ಇಂಚಿನಾಗ ಕೊರ್ಪುನವು ಬಚ್ಚಿನಾಜೆ ಪೂಲ ಅತ್ತ ಬಾಸೆ ಜನ ಬಚ್ಚಿನಾಗ ಕೊರ್ರ ಉಂಡೈನು ಅವು ಮಾತ ಕೊರ್ರ ಇಜ್ಜಿ ಇರ್ ಕುಲ್ಲೆ ಬೆಲೆ ಪೂಜೆ ಪೆರುಂಡಿ ಈ ಫೋನ್ ಇದೆ ಇರ್ ಕುಲ್ಲರಿ ಜತೆ ಎಂಚಿನ ನಾವು ಅಂದ್ಯ ಕುಲ್ಲರವನ್ನ ಉಳ್ಳೋಡು ಬಾಸೆ ಜನ ಪೂಜೆ ನಂಗೆ ಪಾಪ ಪೂಜೆ ಮುಲ್ಲೆ ನೆಟ್ ಒರ್ಂಬ ಬಗೆತ ತಪ್ಪುಂಡು ಒರ್ಂಬ ಬಗೆತ ನೆಟ್ಟು ಪೂಜೆ ಬಂತು ನಿಗ್ಲೆ ಜೋಕ್ಲ ಆಪುಂಡು ಏರಿಯ ನಿಕ್ಕೊಂದು ಪೂರ ಪಂತಿನೇರಿಯ ಎಂಕ್ ಮಂತ್ರ ಅದು ಪಂತಿರಿ ನಿಕ್ ಬೇಲೆ ಜನ ಬೇಲೆ ಐಕ್ ರೆಡಿ ಈಗ್ಲತ್ತೈ ಆಯ್ತು ಅಂಚ ಅಂದ್ರಲ್ಲಿ ಹಿಂಗೆ ಜೋಕ್ಲ ಹೊಡ್ಚ ಪೂಜೆ ಅನ್ಪ ನೀರು ಮಣಿ ಪೊಚ್ಚಿ ಹಾ ತುಕ ಕಾರೆ ದುರ್ದಿಲೆ ಎಬೇ ಉಂದ ಆಯ್ತೆ ಕಾರಡಿ ಈತ್ ಮಣ್ಣು ಓ ಎಂಚಿನ ಇಪ್ಪಲ್ ಡ್ರೈವರ್ ಕೇಸರ್ ಪೂರ ತುಂಬ ಒಂದು ಓಟಿ ಅವು ಬಣ್ಣ ಕೇಸರ್ ಕಾರು ಒಟ್ನೆ ದೆಕ್ಕೊಂಡು ಹೊರಡು ಮಾರಿದಂತೆ ಸರಿ ಇಪ್ಪಡ್ದಿಲೆ ಸ್ವಾಮಿ ದೇರಿ ಸ್ವಾಮಿ ಸ್ವಾಮಿ ಕುರು ಕುರು ರಡ್ಡು ಇಂಚಿ ಸೈಪಣೆ ಅದು ಏನು ನೀವು ಸಾಕು ಕೊಡ್ನ ಮಾರೆ ಆ ನಮ್ನೆ ತೂಪೇರು ದೃಷ್ಟಿ ಅಬ್ಜ ದೃಷ್ಟಿ ತುಕ ಇರ್ ಸರಿ ಕುಲ್ಲೆ ಸರಿ ಚೂರ್ ಬಗ್ಲೆ ಕೈ ಮುಗಿಲೆ ಕೈ ಮುಗಿಲೆ ಅಂದ ನನ್ನ ಮನಸ್ಸು ಎನ್ನಿಲೆ ಏನಾನೆ ಎನ್ಯಾರ ಎನ್ನೆ ಸ್ವಾಮಿ ಸ್ವಾಮಿ ಸರಿ ಕೈ ಬಿಡ್ರಜ್ಜಿ. ಕೈ ಕೈ ಬುಡಿಯರಿಜ್ಜಿ ಸರಿ ಬತ್ಲೆ ಎನ್ಯಾರ? ಎನ್ನೆ. ಅಕ್ಕ ನೆನೆಯನಾ? ಹಾ, ಎನ್ನೆ, ಎನ್ನೆ. ಆಕಿರ ಜಿಂಚಿನ. ಹೀರೆ ಇನ್ನೇ ಕೈ ಉಡ್ಬುನು ಗಡಿ ಗಡಿ ಸರಿ ಬತ್ಲೆ. ಅಯ್ಯೋ ಸ್ವಾಮಿ ಬಂತಿರೋ ಪಾಪು ಸ್ವಾಮಿ. ಈ ಲಕ್ಕಿರ ಬಲ್ಲಿ ಕುಲ್ಲೆ. ಅದೇ ನಿನ್ನೆ ಒಂದು ಚೈನೀಸ್ ಅವರು ಎಡ್ಡೆ ಇತ್ತಿನ ಮಾರೆ ಅವು ಎಂಚ ಎಂಚ ಚೈನೀಸ್ ಅವರು ವಾಡೆ. ಮಲ್ಲನಿಗೆ ಸಾವ್ ಒರಾಲ ಓ ನಮ್ಮದ. ಅಂಚ ಲಕ್ಕಿರ ಬಲ್ಲಿ ಇರು. ಗೊತ್ತಂಡ? ಹಾ. ಇಲ್ಲ ಜೋಕ್ಲ వచ్చ. ಹಾ ಜೋಕ್ಲ ಅವ್ರು. ಮರಳಿದವನಂತ ಮಾರೆ ಜಾಗ್ರತೆ. ಓ ಓ ಶಿವಣ್ಣ ಪುನೀತಣ್ಣ happy birthday happy birthday. ಆಯ್ತು ಹ್ಯಾಪಿ ಬರ್ತ್ಡೇ. ಓ ಧೂಪ. ಧೂಪ. ಹಾ. ಧೂಪೆ. ಚಿಕ್ಕ ಧೂಪೆತ್ತಿಯ ಧೂಪ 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 ಧೂಪೆಂದು ಕಲ್ಪನ. ಓ ಅಬ್ಬಾ ಇದು ನಾన్న ಆಯ್ತಾ ಧೂಪ ಕೊನತ್ತು ಜರ್. ಈಗ ಕನತ್ತು ಜನ. ಅವು ಲಯಂಡು. ಹಾ ಉಲಯ ಬಾಕಿ ಆತಂದು. ಪತಲ. ಈರು ಕಣ್ಣು ಮುಚ್ಚಿದ್ದು ಕುಲ್ಲೋಡು. ತಾಯಿ. ಕುಲ್ಲೆ. ತಾಯಿ ಇಂದು ಪುರಿ ಎಂಚಿನ. ಈರ್ ಪಲ್ಲಕ ಕೇಳುಡಿತೆ ಕುಲ್ಲೆ. ಆರೊಂಜಿ ಪನ್ನ ನಿಕ್ ಅರ್ಥ ಆಪುಜ ಮಾರೆ. ಅಂದ್ ಕಣ್ಣು ಮುಚ್ಚಿದ್ದು ಕುಲ್ಲೆ ಕುಲ್ಲೆ ತುಯ್ಯರ ತುಪ್ಪಾರೆ. ಮರಳು ಅಟ್ರ ಜಾಗ್ರತೆ ಪಾಪ ಬೇಜಾರಾಪಣ ಮಾರೆ. ಹೌದು ಆಯ್ತು ಗೊತ್ತುಂಡೆ. ಅರೆಗ್ ಸಿಗರೇಟ್ ಒಪ್ಪನ ಅಭ್ಯಾಸ ಉಂಡು. ಆಮೀನ್ ಅಂಗಡಿ ಪೂವೇರು ತೂವಲ್ಲೇವೆ ಯಾನ್ ಇತ್ತೆ ಬರ್ಪೆ ಅರ್ ಕಣ್ಣುಗುಲ ಎರವಲ್ಲಿ ಇತ್ತೆ ಬರ್ಪೇನೆ. ನಾನು ಅಪ್ಪುರೇ ಮುಳ್ತೋರ ಆಸೆ ಜನ ಇಂಚಿನ ಆಸೆ ಬಿಟ್ಟವು ಮಾರಿ ಸರ್. They ಓ ಮಾರಿ ಅವ್ರು ಪಣ್ಣ ಕೇಂಡ ಈ ಸಿಗರೇಟ್ ಒಯ್ಪಾಗತ್ತ ಮಾರೆ. ಜಾನ ಇಪ್ಪೆ. ಓ ಮಾರಿ ಸಿಗರೇಟ್ ಒಯ್ಪಾರ ಬಲ್ಲಿಯ. ನಾನೇ ನಿಕ್ ಪಂಕು ಜರ ಇರಲ್ಲ. ಆಯ್ತಾ. ಕ್ಯಾನ್ಸರ್ ಬರ್ಪುಂಡುಗೆ ಮಾರೆ. ಕ್ಯಾನ್ಸರ್ ಬರ್ಪುಂಡುಗೆ. ಏರ ಮೆಂಪೆ ಉಳ್ಳು ಇನ್ನ ಬೇರೆ ಪೆದಂಬು ಇಂಚಿನ ಸಾವು ಬಾತಿರ್ನಿ. ಯಾನ್ ಈತ ಸಮಯ ಸಿಗರೇಟ್ ಇಪ್ತಾನೆ ಓಲ್ ಕ್ಯಾನ್ಸರ್ ವತ್ತನೆ ಪುಗಿಯನೇ ವತ್ತನೆ ಮರಲೆಲ್ಲ ಒಟ್ಟಾರೆ ಬಾತಿರ್ನ ಮಾರೆ ಮರಲೆಲ್ಲ. ಓ ಮಾರಿ ಪಂಡ ಅರ್ಥ ಆಪುಜೆ ಅಂಚತ್ತೇನು ಪಣ್ಣ ಇನ್ನ ಸಿಗರೇಟ್ ಹೋಯ್ತು ನರಮನೆ ಮೇಲ ಮೇಲನೆ ಮೇಲ ಮೇಲನೆ ಕಿರ್ಪುನ್ ಓತುನ ನಡೀರ್ ಬಂತೆ ಇಂಕ ಅರ್ಜೆಂಟ್ ಉಂಟು ಇಂಕ ಅರ್ಜೆಂಟ್ ಇತ್ತು ಯಾನ್ ಏಪ್ಪ ಸೈತನೋ. ಓ ಮಾರಿ ಐನೂರು ಇಪ್ಪೊರ್ಚಿ ಮಾರೆ. ಬುಕ್ಕ ಪೊಂಜಿ ಒಂಜಿ ಪನ್ನೇರು ಒಂಚೂರು ಕಿಬಿಗೊರು ಕಿಬಿಗೊರು ಒಟ್ಟಾರೆ ಮರಳು ಕಟ್ಟುನತ್ತು ಗೊತ್ತಾಂಡತ್ತ. ಕಣ್ಣು ಕಣ್ಣು ಮುಚ್ಚಿ ಬಂತನತ ಏನೋ ತೂಗೊಂಡ್ರ ಬಂತೇರು ಕಣ್ಣು ಮುಚ್ಚಿ ಒಟ್ಟಾರೆ ಮರಳು ಗಿರವನತ್ತು ಗೊತ್ತಾಂಡತ್ತ. ಪೆట్టుಗ ಮೇಲಗ ಅಂತ ಅಡಿಗೆ ನಕ್ಕ ತೋರಿಪೆನಿಕ್ ಬುಕ್ಕ ಇಂಬಿ ಎಂಚ ಪೂಡ ಅಂಚ ಗುಪ್ಪು ಎಂಚಲ ಗುಪ್ಪೆ ಅಕ್ಕ ಪನ್ಲೆಕ್ಕ ಕೇನೋಡು ಕೇನು ಅತ್ತ ಬೊಕ್ಕ ಬೇಜಾರಪ್ಪ ಅವು ಹಾಲು ಪೂಜೆ ಮನ್ಪನತ್ತ ಅನ್ನ ಜೋಕ್ಲ ದಾದ ಈ ಬೇಜಾರು ಅನ್ಪಿರಲಿ ಬೇಜಾರು ಅನ್ಪೊಡ್ಚಿ ಅವ್ರ ಪೂಜೆ ಪೂರ ಒಂಜಿ ಗೊತ್ತಾಪುಂಡು ಮಾರೆ. ಅವ್ರು ಏತು ಒಂಜಿ ನರಕಾರ ಪೇರು ಗೊತ್ತುಂಡು ಪಾಪ ಏತಿಗೆ ಹೋದಿರು ಗೊತ್ತುಂಡು ಪಾಪ ಸುಬ್ರಹ್ಮಣ್ಯ ಅಣ್ಣ ಕೋಡೆ ಕೋಡೆ ಧರ್ಮಸ್ಥಳ ಅದು ಧರ್ಮಸ್ಥಳ ಸುಬ್ರಹ್ಮಣ್ಯ ಮಲ್ಲ ವಿಷಯ ಇತ್ತು ಮಾರೆ. ಇಡೀ ಕಾಂಡೆ ಉಪರ ಬಿಲ್ಲ ಉಡುಪೆ ಒಂದು ಪಾಪ. ಇಚ್ಚಿನ ನಿನ್ನ ಜೋಕ್ಲಿ ಚಂದ ಬುಗ ನಿನ್ನೆ ಇಂಚಿನ ಅರಬ್ಬೈ ಮುಳ್ಳು ಕಣ್ಣು ಕಣ್ಣು ಮುಚ್ಚಿದ ಕುಲ್ಲೆ ಅಂತೀರಿ ಮಾರಿ ಓಡೆ ಕಣ್ಣು ಉಳ್ಳಾಪನ ಮರಳು ಕಟ್ಟು ನತ್ತು ಗೊತ್ತಾಡತ್ತ ಎಂಚ ಬೋಡ ಅಂಚ ಗೊಪ್ಪಿ ಮಾರಿ ಎಂಚ ಬೋಡ ನಲಿಪಿ ತಗೋರ ಕಾರ್ ಎದುರು ಇಡ್ಬೆ ಕಾರ್ ಎದುರು ಇಡಿಯಾ ಯಾವ ಬಿರೋದಿಲ್ಲ ಬಾ ಓಲಿಯಾ ಬಿರಾವು ಅಲ್ಲೇ ನೀಲ ಮರೆ ಮರಳು ಕಟ್ಟು ನತ್ತು ತಗೋರ ಕೈದೇರ್ಪು ಕೈದೇರ್ಪಿಯಾ ಎಂಚ ಬೋಡ ನುಂಡು ಸ್ಟ್ಯಾಂಡ್ ಅಪ್. ಅನ್ಪುಣೆ ಅಟೆನ್ಷನ್ ಅಟೆನ್ಷನ್ ಜಾಗ್ರತೆ ಮೂಲೆ ಉಳ್ಳೆ ಮರಲಾಟನತ್ತೆ ಗೊತ್ತಾನತ್ತ ಹಾ ಪನ್ನೆನ್ ಕೇ ನೋಡಾರ ಪಾಪ ಹಾ ಏಯ್ నువ్వు ಕೈ ಮಿತ್ತುಂಡು ಬಚ್ಚುಂಡು ಬಚ್ಚುಡ ಅವು ಇಂಚ ಕೈ ತಿರುದು ಆಡ್ರಿಂಚ ಕೈ ತಿರುದು ಆಡ್ರಿಂಚ ಅಂದು ಹೌದು ಹುಲಿಯಾ ಹೌದು ಹುಲಿಯಾ ಹಾ ಹಾ ಪಾಪ ಏತು ನರಕ ಮಾರೆ ಪನ್ನೆನ್కి ಓಯ್ ಕಣ್ಣು ಬೀಳತ್ತಾನೆ ಕಣ್ಣು ಬೀಳವ್ರು ಜಾವ್ ಭಾರಿ ಜಾಗ್ರತೆ ಅವಡು ಮರ್ಲಗಟ್ಟನ ಜಾಗ್ರತೆ ಉಳ್ಳೆ ಮುಳ್ಳೆ ಉಳ್ಳೆ ಒಳ್ಳೆ ಬೋತುಜಿ ಶೇಖರ ಅದಾಯ್ತು ಶೇಖರೆ ಉಳ್ಳೆ ಮಾರೆ ಸೈತಿಗೆ ಸೈತಿಗೆ ಉಳ್ಳಿ ಧೂಪ ಕಣತೆ ಧೂಪ ಅವ ಪಿ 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 ದೂರ ಧೂಪಿದಡಿ ಓಡಿ ಧೂಪೆ ಧೂಪ ಧೂಪ ಧೂಪನಾ ಸರಿ ಅಂತಲೇ ಮರಳುಗಟ್ಟನತ್ತು ಹೂ ಆಯ್ತು ಚಿಕ್ಕನೆ ಪೂಜೆ ಮರೆ ಪೂಜೆ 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 ಸ್ವಾಮಿ ಗೆಂಡ ಗೆಂಡ ಅವು ಅಂಜ ಮನ್ಪೇರ್ ಬಂತೇರ ಅಂತ ಜೋರು ಸರಿ ಉಬ್ಬಿಲೆ ಉಬ್ಬಿಲೆ ಏಂದ ಇಂಚತ್ತಿ ಓ ಮಾರಿ ಈಗ ಸ್ವಯಜೆ ಓ ಅಕ್ಕ ಕಣ್ಣು ಬುಳ ಲೆಕ್ಕ ಕಣ್ಣು ಬುಲ್ಲಲೆ ಕಣ್ಣು ಬುಲಾಡ ಶೇ ನೆಲ ಕುಬ್ಬಿ ನಂದತ ಇಂದ ಓ ಮಾರಿ ನಿನ್ನ ನೆಲ ಅಂದ್ವ ಇತ್ತು ಮಲ್ಲ ದಪ್ಪ ಕಣ್ಣು ನೀರು ತೂತಾನ ಸಾರಿ ನೆಕ್ಕು ಬೇರನ್ನ ಓ ನೆಕ್ಕು ಬೇರವನ್ನ ಎಂಚಿನ ಇಂಚ ಸುರುಕೆ ಸರಿ ಬಂದ್ರೆ ಪೂಜಾ ಅಂದ ನಿಗೆ ಕಣ್ಣು ಬುಳದ ಜನ್ನಿಗೆ ತೋಜೋಡೆ ಓ ನೆಕ್ಕು ಬೇಡ ತೂ ತೂ ತುತುರು ತೂ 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 ತುತುರು ತೂ ದಾಯ್ತನ ಫಂಡಿ ನಿಕ್ಲ ರಾಗ ನಿಕ್ಲ ಉಬ್ಬಿದಾಂಡತೆ ನೆಟ್ಟಿ ಮೇಲೆ ಪೂಜೆರುಂಡು ಸರಿ ಪೂಜೆ ಅವು ಅಂಚನ ಪೂಜನೆ ಒಟ್ರಾಸ್ ಪೂಜೆರಲ್ಲಿ ಒಟ್ರಾಸ್ ಪೂಜೆ ಜೋಕ್ಲ ಹೊಡತಾ ಕೈ ಮುಗಿ ಸ್ವಾಮಿ ಈ ಬರ್ತಿ ಜೋ ಈ ಒಡೆ ಕೈ ನಿಕ್ಲ ಕೈ ಮುಗಿಲಿ ನಾನು ಪೂಜೆ ಹೊಡತಾ ಸರಿ ಪೂಜೆ ಸರಿ ಸರಿ ಮತ್ತೆ ಸರಿ ಪೂಜೆ ಆಣತ್ತ ಇಂಥ ಪೂಜೆ ಪೂರ ಅಣ್ಣತ್ತ ಸರಿಯಪ್ಪ ಪೋಯತ್ತ ಸರಿ ಪೋಯ್ ನಿಂಗೆ ನೆಮ್ಮದಿ ಅಣ್ಣತ್ತ ನೆಮ್ಮದಿ ಆಂಡ್ ಜೋಕ್ಲಾವು ಅವ ಹಿಂಗೆ ಬರ್ಪ ಪೋದ್ ಬಲಿ ಕಿರುಂಬು ಲೆಕ್ಕ ಹಾಪುಂಡೆ ಅಪ್ಪಗಡಿಗ್ಲಿ ಜೋಕ್ಲ ಹಾಪುಂಡೆ ಅಂಚತ್ತೆ ಆಯ್ತು ಆಯ್ತಾನೆ ಇತ್ತು ನಾನು ಸಂಜನಾ ಇಟ್ಟು ದಾಲ ಇಜ್ಜಂಡು ಏ ಒಂದು ಕಿರುಂಬರ ಜೋರ ಅವನು ಅವ ಅಂಚನೆಗೆ ಅಂಚನೆಗೆ ಇಜ್ಜಿ ಐಟ್ ಆಯ್ತಾನೆ ಇತ್ತು ತುಗ ಈ ಹೊಲ್ತು ತಪ್ಪೊಲ್ತು ತತ್ತನಿ ಅವ ಯಾನು ಅಲ್ತು ಗುಡ್ಡ ಇಟ್ಟು ತುಗ ಇಟ್ಟು ದಾಲ್ ಇಜ್ಜಿ ಇಟ್ಟು ಈ ನಮ್ಮನೆ ಕಿರುಂಬರ ಆಯ್ತು ದಾಲ್ ಇಜ್ಜಿ ಇಟ್ಟುಂದೆ ಆಯ್ತು ತುಗ ಓ ತಪ್ಪು ನೆ ಒಂದು ಕುಕ್ಕು ತಪ್ಪುಂದೆ ಹಾ ಕುಕ್ಕುದ ನೆ ಒಂದು ಓ ಪೆಲತ್ತ ಪೆಲತ್ತ ತಪ್ಪುಂದೆ ಓ ಒಂದು ಇತ್ತು ಆ ಕಿರಿದ ಬಾಸೆ ಚಂದಲ್ಲ ಜೋಕುಲ್ದ ಆಸೆ ಪುಟ್ಟದ ಹಾಕಿರದಿರ್ದು ಪೂಜಿಲೆ ಪೂಜಿಲೆ ಬತ್ತತ ಅವ ಇಂಚ ಬತ್ತ ಹಾಕಿರದಿರ್ದು ಪೂಜಿಲೆ ಪೂಜಿಲೆ ಬಂತನ ಹಾಕಿರ್ಮುನೆ ಹಾಕಿರದಿರ್ದು ಕಿರ್ಮುಂಡು ಕಿರ್ಮುಂಡು ಶಿಪ ಇದು ಹಾಕಿರೆ ಕಿರ್ಮುಂಡು ಅಂಡ ದೇರಂಡ ಬೋತ ಹಾಕಿರೇನು ಕಿರ್ಮು ಬೇರೆ ಈದಾಯ ಕಿರ್ಮುಣ ಎಂಕ ಕಿರ್ಮುಂಡು ಅಲ್ಲ ಹಾಕಿರದಿರ್ದಿನ ಬಾಸೆ ಜನ ಯಾನತ್ತಿ ಅದು ಇಂಚ ನಿಕ್ಕೆ ರಟ್ಟು ಪೆಟ್ಟು ಬಾರ್ದಲೆತ್ತೆ ಅದ ಹಾಕಿರದಿರ್ದಿನ ಯಾನತ್ತಿ ಅನ್ ಸರಿ ತೂದು ಕನತ್ತೆ ಮುಗಿ ಹಾಕಿರದಿರ್ದಿನ ರೀ ಅತ್ತಂದ ಇಂಕೆ ಗೊತ್ತುಜಿ ಎಂಕ್ ಗೊತ್ತುಂಡು ಏರಿಯಾ ಬಾಸೆ ಚಂದನ ಎಂಕ್ ಕರೆಕ್ಟ್ ಗೊತ್ತುಂಡು ನಾಳೆ ಬಾಸೆ ಚಂದನ ಎಂಕ್ ಗೊತ್ತಾಂಡ್ರಿ ಮುಗಿಯರು ಎಂಕ್ ಗೊತ್ತುಂಡು ಹಾಕಿರದಿತ್ರ ಏರಿ ಬಾ ಹಾಕಿರದಿತ್ರ ಯಾನೆ Mangala Defence Academy, Armed Force Pre-Recruitment Coaching Center. First Army Coaching Center in Mangaluru. We provide physical training, medical test facilities, written test facilities and hostel facilities. New admission open. We help you live your defense dream. Contact Mangala Defense Academy, opposite Fisheries College, Pumpwell, Mangaluru. Email mangaladefenseacademy1@gmail.com. ಸುದ್ದಿ ಚಾನಲ್, ಕ್ಷಣ ಕ್ಷಣದ ಸುದ್ದಿಗಾಗಿ.